ಪ್ರಥಮ ಬಾರಿಗೆ ಜೈ ತುಳು ಸಿನಿಮಾ ಚಿತ್ರೀಕರಣದಲ್ಲಿ ಪಾಲ್ಗೊಳ್ಳಲು ಬಾಲಿವುಡ್ ನಟ ಸುನಿಲ್ ಶೆಟ್ಟಿ ಮಂಗಳೂರಿಗೆ ಆಗಮಿಸಿದ್ದಾರೆ. ಬಿಗ್ ಬಾಸ್ ಖ್ಯಾತಿಯ ರಾಕ್ಸ್ಟಾರ್ ರೂಪೇಶ್ ಶೆಟ್ಟಿ ನಿರ್ದೇಶಿಸಿದ ಮತ್ತು ನಟಿಸಿದಂತಹ ಈ ಚಿತ್ರವು ತುಳು ಚಿತ್ರರಂಗದಲ್ಲಿ ಸುನಿಲ್ ಶೆಟ್ಟಿರವರ ಬಹು ನಿರೀಕ್ಷಿತ ಚೊಚ್ಚಲ ಚಿತ್ರವಾಗಿದೆ. ಸುನಿಲ್ ಶೆಟ್ಟಿ ಅವರನ್ನ ನಿರ್ದೇಶಕ ರೂಪೇಶ್ ಶೆಟ್ಟಿ ವಿಮಾನ ನಿಲ್ದಾಣದಲ್ಲಿ ಅದ್ಧೂರಿಯಾಗಿ ಸ್ವಾಗತಿಸಿದ್ದಾರೆ. ಗಿರ್ಗಿಟ್, ಗಂಜಾಲ್ ಮತ್ತು ಸರ್ಕಸ್ನ ಯಶಸ್ಸಿನ ನಂತರ ರೂಪೇಶ್ ಶೆಟ್ಟಿ ಅವರು ಈ ಮಹತ್ವಾಕಾಂಕ್ಷಿ ಯೋಜನೆಯನ್ನ ಕೈಗೊಂಡಿದ್ದಾರೆ. ಜೈ ಸಿನಿಮಾ RS ಸಿನಿಮಾಸ್, ಶೂಲಿನ್ ಫಿಲ್ಮ್ಸ್ ಮತ್ತು ಮೊಗ್ರೋಡಿ ಪ್ರೊಡಕ್ಷನ್ಸ್ ಬ್ಯಾನರ್ಗಳಲ್ಲಿ ನಿರ್ಮಾಣವಾಗಿದೆ. ಕಥೆ ಮತ್ತು ಸಂಭಾಷಣೆಯನ್ನ ಪ್ರಸನ್ನ ಶೆಟ್ಟಿ ಬೈಲೂರು ಬರೆದಿದ್ದಾರೆ. ವಿನೋದ್ ಕೆ ಅವರ ಛಾಯಾಗ್ರಹಣ, ಲಾಯ್ ವ್ಯಾಲೆಂಟೈನ್ ಸಲ್ಡಾನಾ ಅವರ ಸಂಗೀತ ಮತ್ತು ರಾಹುಲ್ ವಸಿಷ್ಠ ಸಂಕಲನವಿದೆ. ನಿರ್ಮಾಪಕರು ಅನಿಲ್ ಶೆಟ್ಟಿ, ಸುಧಾಕರ್ ಶೆಟ್ಟಿ ಮುಗ್ರೋಡಿ ಮತ್ತು ಮಂಜುನಾಥ್ ಅತ್ತಾವರ, ದೀಕ್ಷಿತ್ ಆಳ್ವಾ ಸಹ ನಿರ್ಮಾಪಕರಾಗಿದ್ದಾರೆ. ನವೀನ್ ಶೆಟ್ಟಿ ಆರ್ಯನ್ಸ್ ನೃತ್ಯ ನಿರ್ದೇಶಕ ಮತ್ತು ಕಾರ್ಯಕಾರಿ ನಿರ್ಮಾಪಕರಾಗಿ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ಫಸ್ಟ್ ಟೈಮ್ ತುಳು ಮಲ್ತಂದ್ರೆ ಖುಷಿ. ಯಾನ್ ಯಾಪಲ್ಲ ಎನ್ನೊಂದಿತ್ತೆ ತುಳು ಫಿಲ್ಮ್ ಮಲ್ಪೋಡು ಮಾತ್ರ ಇತ್ತೆ. ತುಳು ಫಿಲ್ಮ್ಲ ನಮ್ಮ ತೂಯಡ ಈತ್ ಪ್ರೋಗ್ರೆಸ್ ಆತಂಡು ಈತ್ ಎಡ್ಡೆ ಫಿಲ್ಮ್ ಆವೊಂದುಂಡು. ಐಕ್ ಜೈಪಂದ್ ರೂಪೇಶ್ ಎಂಕ್ ಬನ್ನಾಗ ಎಂಕೆ ಯಪ್ಪ ಪಂಡೆ ಸಬ್ಜೆಕ್ಟ್ ಕೇನ್ಪಾಯ ಎಂಕೆ ಮನಸಾಂಡು ಒಂದು ಮಲ್ಪೋಡೆಂದು ಬೊಕ್ಕ ನಮ್ಮ ತುಳುನಾಡ್ದ ಕುಲು ನಮ್ಮ ಯಾನ್ ಎಪ್ಪೋಗ್ಲ ಅಪ್ಪನ ಆಶೀರ್ವಾದ ಮಾತೃಬೋತು ಎಂಕ್ ವರ್ಷೋಗ್ ವರ್ಷ ಬರ್ಪೆ ಅನ್ ಬಪ್ಪನಾಡು ಬರ್ಪೆ ಸುಬ್ರಹ್ಮಣ್ಯಂ ಧರ್ಮಸ್ಥಳ ಮಾತ ಕೋಡಿ ಪೋಂದುಪ್ಪೆ ಐಕಾತ್ರ ಈ ಸರ್ತಿ ಇಡೇ ಬರ್ತದ ಒಂದು ಫಿಲ್ಮ್ ಮಲ್ಪುನ ಪಣ್ಣಾಗ ಎಂಕೊಂಜಿ ಭಾರಿ ಒಂಜಿ ಖುಷಿತ ದಿನ ಬೊಕ್ಕ ಇಟ್ಸ್ ಆಲ್ಸೋ ಅ ಪ್ರೌಡ್ ಮೂಮೆಂಟ್. ಪಂಡ ನಮ್ಮ ಈತ್ ಪ್ರೋಗ್ರೆಸ್ ಮಲ್ತೊಂದು ಎಲ್ಲೇ ನಮ್ಮ ಸೌತ್ ಕ್ಯಾನಡಾ ತುಳುನಾಡು ನಮ್ಮ ಎಲ್ಲೇ ಜಾಗ ಮಾತ್ರ ಬೊಕ್ಕಲ ಎಡ್ಡೆ ಸಬ್ಜೆಕ್ಟ್ಸ್ ಆವೊಂದುಂಡು. ಕಾಮಿಡಿಗೆ ನಮ್ಮ ಮಾತೆಲ್ಲ ನಮ್ಮ ವಿಷಯ ಪಾತೆರೊಂದೆಲ್ಲರು ನಮ್ಮ ಜನಕುಲು ಮುಂಬೈ ಆಡು ಉಡೆ ಪೋಂಡಲ ಬೆಂದಾಕುಲು ಪುದಾರ್ ಮಲ್ದಿನ ನಮಗೆ ಮಾತೆರೆಗ್ಲ ಗೊತ್ತುಂಡು. ಸೊ ಐ ಆಮ್ ಗ್ಲ್ಯಾಡ್ ಯಾನೊಂದು ಫಿಲ್ಮ್ದ ಒಂಜಿ ಪಾರ್ಟ್ ಆ್ಯಂಡ್ ಐ ಥ್ಯಾಂಕ್ ರೂಪೇಶ್, ಆಲ್ ದ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ದ ಪೀಪಲ್ ಇನ್ವಾಲ್ವ್ಡ್ ಫಾರ್ ಗಿವಿಂಗ್ ಮಿ ಅನ್ ಆಪರ್ಚುನಿಟಿ. ಇಂಗ್ಲೀಷೇ ಬನ್ನಿ ಅರ್ಧ ತುಳು ಅರ್ಧ ಇಂಗ್ಲೀಷ್. No, but I'm happy that I'm doing a film like this. I truly believe that Tulu cinema has evolved and we are probably on par with any of the best films in the world. If you see today Indian films, whether it's Punjabi, Tamil, Telugu, Malayalam, Kannada, films have evolved, and I'm glad that I got an opportunity to do Jai with Roopesh under his direction. It's a good script connected to the soil, nama mannada subject. So I'm excited to do it. ಒಂದೇನ ಫಸ್ಟ್ ಯಾನು 3-4 ವರ್ಷ ದುಂಪು ಬಂದಿತ್ತೆ ಎಡ್ಡೆ ಸಬ್ಜೆಕ್ಟ್ ಬರ್ತನ ಮಲ್ತೆ ಆ್ಯಂಡ್ ಐ ಓನ್ಲಿ ಹೋಪ್ ಹೆಚ್ಚು ಆ್ಯಕ್ಟರ್ಸ್ ನಕ್ಲೆಗೆ ಆಪರ್ಚುನಿಟಿ ತಿಕ್ಕೊಂಡು ದಾಲತ್ತಡ ಮುಲ್ತ ಆ್ಯಕ್ಟರ್ಸ್ ನಮ್ಮ ಹಿಂದಿ ಸಿನಿಮಾ ಬಾಕಿ ಸಿನಿಮಾಡ್ಲ ಕೆಲಸ ಮಾಡ್ಕೊಡಿಂದ ಎಂಕ್ ಮಸ್ತ್ ಮನಸ್ಸುಂಡು. ಸೊ ದಿಸ್ ಇಸ್ ಮೈ ಫಸ್ಟ್ ಆಪರ್ಚುನಿಟಿ ಆ್ಯಂಡ್ ಐ ಥ್ಯಾಂಕ್ ಎವ್ರಿಬಡಿ. ಕನ್ನಡ ಏನು ಮಲ್ತೊಂದೇ ಇಲ್ಲ ಕುಡಂಜಿ ಸ್ಕ್ರಿಪ್ಟ್ ಬೈದನ್ ಎನ್ನಡೆ ಮಸ್ತ್ ಸ್ಕ್ರಿಪ್ಟ್ಸ್ ಬರ್ಕೊಂಡು ಮಾತ್ರ ವರಾರ ನೆಗೆಟಿವ್ ಪ್ಲೇ ಮಲ್ಪೋಡಿಂದ ಭಾರಿ ಮನಸ್ಸು ಮಾತ್ರ ಎಂಕ್ ಐಟ್ ಬಿಲ್ಕುಲ್ ಇಂಟ್ರೆಸ್ಟ್ ಇಜ್ಜಿ ಐಕಾತ್ರ ಆ್ಯಂಡ್ ಎಪ್ಪಲ ನೆಗೆಟಿವ್ ಬತ್ತಿಂದ ಶುರು ಕೇನಂದನೇ ಇಜ್ಜಿ ಬಂದ್ಪಿದ್ವಿ ಎನ್ನ ಎಪ್ಪಲ ಪಾಸಿಟಿವ್ ಅಪ್ರೋಚ್ ಎಪ್ಪಲ ಉಪ್ಪುನ ಐಕಾತ್ರ ಎಡ್ಡೆ ಫಿಲ್ಮ್ಸ್ ಬತ್ತಿಂದ ಮಲ್ಪೋಡು. ಕನ್ನಡ ಫಿಲ್ಮ್ಸ್ ಜೊತೆ ಈತ್ ಗ್ರೋ ಆಗ್ತದೆ. ಐ ಓನ್ಲಿ ಪ್ರೇ ಹಿಂದಿ ಫಿಲ್ಮ್ಸ್ಲ ಆತೆ ನಮ್ಮ ತುಳು ಫಿಲ್ಮ್ಸ್ಲ ಆತೆ ಗ್ರೋ ಆಗೋದು. Thank you for coming. Thank you. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma,
ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್. ನಿಖರ ಸುದ್ದಿ, ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.